ಸಿರಿದರಿ ಪಾಯ್ಸನ್ ಸಿರಿದರಿ ಕಕ್ಕೋಡ ಕಕ್ಕಂದೆ ಮಸ್ತ್ ಸಮಯ ಕಕ್ಕೋಡ ತೂಳೆ ಕುಟ್ಟಿಯನ್ನ ಯಾನು ಇಂಚ ಪಾತ ಪಾತಿರನಿ ಕಮ್ಮಿ ದಯಪಂಡ ಎನ್ನ ಬಡಿ ಜೋಗುಲ್ಡ ಪಾತಿರಂದನೆ ಒಂಜಿ ತಿಂಗಳು ಕರಿಂಡು ಅಂಚತ್ತಪ್ಪ ಬಿಸಿ ಪಂಡೇನು ಅಂಚತ್ತು ಪಾತಿರನಿ ಕಮ್ಮಿ ಅನ್ನು ಎನ್ನ ಬೇಲೆ ಜಾಸ್ತಿ ಡೇಲೆ ಕಮ್ಮಿ ಎಂಚ ಕಕ್ಕೋಡ ಐಕ್ ಯಾನು ಸೂಟ್ ಆಗಿ ಪಂಡದು ಏನಕ್ಕೆ ಪೊಲೀಸ್ಗೆ ಸೆಲೆಕ್ಟ್ ಮಾಡ್ತೀರಿ ವ್ಯಾಪಾರಕ್ಕೆ ತಂದು ಶುರು ಸೇರ್ನ ಪಂಡ ಹೆಂಗೆ ಮಾತ ಕಲಾವಿದರ ಮಟ್ಟಿಗೆ ಮಿಂಗಿಲಾರೆ ಕೋಡಿಗೆ ಅಂತಂದು ನಮಸ್ಕಾರ ಯಾನಿಕಲ್ನ ಸುರೇಶ್ ಕುಲಾಲ್ ಬೀಶಿರೋಡು ವಿಶೇಷವಾದ ಬಣ್ಣಗ ಇನ್ನೊಂಜಿ ಜೀವನದ ಚರಿತ್ರೆನು ಇನಿ ನಿಖಿಲೇಂದ್ರ ಜೀವನದಲ್ಲೇನು ಬಾರಿ ಎಲ್ಲಿಯ ಮಲ್ಲ ವಿಷಯನು ಎಲ್ಲಿಯ ಮಲ್ತದ್ದು ಪನೋಡು ಬಣ್ಣದ್ದು ಎನ್ನ ಅನಿಸಿಕೆ ಇನ್ನು ನಿಖಿಲೆಗೆ ಮುಟ್ಟು ಲೆಕ್ಕ ಪನ್ನೊಂದಲ್ಲೇ ಎನ್ನ ಜೀವನದ ಕಥೆನು ಯಾನು ರಂಗಭೂಮಿದ ಕಲಾವಿದೆ ಚಾಪರ್ಕ ತಂಡೋಡು ನಿರಂತರವಾದ ಸಾಧಾರಣ ಒಂಜಿ 10-12 ವರ್ಷ ಇಂಚ ಚಾಪರ್ಕ ತಂಡೋಡು ಉಲ್ಲೇನು ಇತ್ತೆಲ್ಲ ಚಾಪರ್ಕ ತಂಡೋಡು ಒಂಜಿ ಕಲಾವಿದೆ ಅದು ಉಲ್ಲೆ ಎನ್ನ ಬೊಕ್ಕ ಬಾಲ್ಯ ಜೀವನ ಪಂಡ ಯಾನು SVS ಬಂಟ್ವಾಳ ವೆಂಕಟರಮಣ ಶಾಲೆಡು ಎನ್ನ ಎಜುಕೇಷನ್ದಲ್ಲ ಮಸ್ತ್ ಇಜ್ಜಿ ಅವು ಆತು ಪನಪನಂಚಿನ ವಿಷಯ ಎಲ್ಲ ಹತ್ತು ಭಾರಿ ಕಮ್ಮಿ ಕಲ್ತದಿನಿ ನಾನು ಎನ್ನ 6ನೇ ಕ್ಲಾಸ್ದ ಎಜುಕೇಷನ್ ಯಾನು ಕಲ್ತೀನಿ ಆತಿ 6ನೇ ಕ್ಲಾಸ್ ಯಾನು ಬಂಟ್ವಾಳ BC ರೋಡ್ದ ಊರುಡು ಪುಟ್ಟದಿನಿ ಎನ್ನ ಊರದ ಪುದಾರು BC ರೋಡು ಬೋರ್ಗುಡ್ಡೆ ಮನೆ ಹೆಂಗೆ ನೆಲ್ಲು ನಿಜವೇ ನೆಂಗಿನ ಊರದ ಪುದಾರು ಬೋರ್ಗುಡ್ಡೆ ಆ ಊರುಡು ಯಾನು ಪುಟ್ಟದೆ ಎನ್ನ ಪಪ್ಪ ರಾಮಮೂಲ್ಯ ಬೊಕ್ಕ ಎನ್ನ ಅಮ್ಮ ಲೀಲಾ ಮುಕ್ಳೆಗೆ ಯಾನು ಏತು ಒಂದು 4ನೇ ಮಗೆ ಸುರುತ ಎಣ್ಣೆ ತಿಮ್ಮಪ್ಪ ಕುಲಾಲ್ 5 ಬೊಕ್ಕ ಡಕ್ಕನ ಹಾಕಲು 5 ಬೊಕ್ಕ ಯಾನು ಸುರೇಶ್ ಕುಲಾಲ್ 5 ಬೊಕ್ಕ ಎಂಕ್ ಮೆಗ್ದಿ ಬೊಕ್ಕೊಂಜಿ ಮೆಗ್ಗಿ ಅಂಚೆ 6 ಜನ ಜೋಕುಲು ಎಂಕುಲು 6 ಜನ ಜೋಕುಲಡಿ ಯಾನು 4ನೇ ತಾಯಿ ಎನ್ನ ಮಲ್ಲ ಅನ್ನೆಲ ತಿಮ್ಮಪ್ಪ ಕುಲಾಲ್ ರಂಗಭೂಮಿ ಕಲಾವಿದೆ ಚಾಪರ್ಕ ತಂಡೋಡು ನಿರಂತರವಾದ ಸುಮಾರು ವರ್ಷದಿಂಚ 10-30 ವರ್ಷದಿಂಚ ರಂಗಭೂಮಿಡು ಚಾಪರ್ಕ ತಂಡೋಡು ಎತ್ತುನಂಚಿನ ಕಲಾವಿದೆ ಆರ್ನೆಲ್ಲ ಸಪೋರ್ಟ್ ಹೊಡೋದಿಲ್ಲ ಅಲ್ಲಂಜಿ ರಂಗಭೂಮಿ ಬತ್ತೆಂದು ಪನೋಳಿಯಾನು ಅಂಚ ಈ 6ನೇ ಕ್ಲಾಸ್ ಕಲ್ತದು ಈ ಬೇತೆ ಬೇಲೆ ಮಾತ ಪೋಯನು ಪಂಡ ಒಂಜಿ ಮರತ ಮಿಲ್ಲುಡ್ಲ ಬೇಲೆ ಮಂತಿದ್ದೇನು ಒಂದು ಸಮಯ ಒಂಜಿ 10-12 ಜನ ಬೆನ್ಪ ಒಂದು ಅಂಚಿನೊಂಜಿ ಬೇಲೆಲ್ಲ ಮಂತಿದ್ದೇನು 5 ಬೊಕ್ಕ ಇಂಕಿ ರಂಗಭೂಮಿದಂತೆ ಇಂಟ್ರೆಸ್ಟ್ ಬರ್ತನು ಈ ನಾಟಕ ರಂಗದ ಯಾನು ಶಾಲೆ ಪೋನಾಗಲ್ಲ ಅಂಚೆನಿ ಕಲ್ಪನೆಟ್ ಬಾರಿ ಪಿರ ಕಲ್ಪನೆ ಪಂಡ ಬಾರಿ ಒಂತೆ ಉದಾಸೀನ ಬಾರಿ ಬಂಗೋಳು ಕಲ್ತೀನಿ ನಾನು ಕಲ್ಪರಂತೆ ಇಂಟ್ರೆಸ್ಟ್ಲೇ ಇಜ್ಜಾಂಡು ಬೊಕ್ಕ ಈ ಶಾಲೆಡ್ ಇಂಚಿನ ಕಾರ್ಯಕ್ರಮ ಆಪುಂದಲ್ಲ ಎನ್ನೊಂಜಿ ಪುದಾರಿತ್ತು ಅಲ್ಪ ಛದ್ಮವೇಷಾಗ ಬೊಕ್ಕದ ದೇಕ್ಲದ್ದು ಕಲ್ಪೆರೆಗತ್ತು ಛದ್ಮವೇಷಾಗ ಎನ್ನ ಪುದಾರಿತ್ತಂದು ಒಂಜಿ ದಾದಾನ್ಲ ಛದ್ಮವೇಷ ಅನ್ಪುಂದ ಐಟ್ ಒಂಜಿ ಛದ್ಮವೇಷ ಅನ್ನೊಂಜಿ ಪಾತ್ರ ಉಂಡು ಹೆಂಗೆ ಶಾಲೆಡೆ ಕಲ್ಪನೆಟ್ ಹೆಂಗೆ ಒಂಜಿ ಚೂರು ಪ್ರೈಸ್ ಸಿಗ ಜಿನಿ ಮುಟ್ಟ ಛದ್ಮವೇಷಾಗ ಹೆಂಗೆ ಪ್ರೈಸ್ ಸಿಗದುಂಡು ಶಾಲೆಡ್ ಅಂಚಿನೊಂಜಿ ಆ ಒಂಜಿ ಜೀವನೋಡು ಹೆಂಗೆ ರಂಗಭೂಮಿದ ಮಸ್ತ್ ರಂಗಭೂಮಿದ ಮಿತ್ತು ಮಸ್ತ್ ಹೆಂಗೆ ಖುಷಿ ಅಂಡು ಅಂಚೆನ್ ಕಂಟಿನ್ಯೂ ನೇತ ಡ್ರಾಮದ ಬಗ್ಗೆ ತೂವಂತೆ ಬೊಕ್ಕ ಈ ಯಕ್ಷಗಾನ ಈ ಮತ್ತು ಭಾರಿ ಇಂಟ್ರೆಸ್ಟೆಡ್ ತೂವಂತೇನು ಅಂಚನಿ ಡ್ರಾಮಾ ತೂವೊಂದು ಪೋಯ್ಲಕನಿ ಚಾಪರ್ಕ ತಂಡದ ನಾಟಕ ಕ್ಲಿಯರ್ ಶುರು ಮಂತೇನು ಐಟ್ ಪಂಡ ನಂಬಾಯರು ಅಂಚಿನ ಈರ್ದೂರ ಮಾಮು ಅಂಚಿನ ಮತ್ತು ನಾಟಕನು ಯಾನ್ ತುಯೆ ಬೊಕ್ಕ ಈ ನನ್ನೆ ತಿಮ್ಮಪ್ಪ ಕುಲಾಲ್ ಆ ನಾಟಕ ಅಭಿನಯ ಮಾಡ್ಕೊಂಡು ಪಂಡ ನಂಬಾಯರ್ ನಾಟಕ ಸಂಜೀವನ ರೋಲ್ ಒಂಜಿ ಮಂತೇರು ಹೆಂಗೆ ಭಾರಿ ಖುಷಿಯನ ರೋಲ್ ಅವು ಬೊಕ್ಕ ಏನು ಪಿದ ಇಂಚ ತಂಡೋಡು ಚಾಪರ್ಕ ತಂಡೋ ಬರೇ ದುಂಬು ಬೇತೆ ತಂಡೋಡು ಪಿದ ಡ್ರಾಮ್ ಮಲ್ತೊಂತೇನೆ ಆ್ಯಕ್ಟ್ ಮಲ್ತೊಂತೇನೆ ಎಟ್ಟು ಬಂಡ ಕಾಮಿಡಿ ಹಾಸ್ಯ ಕಲಾವಿದೆ ಅದೇ ನಾನು ದೆತ್ತೊಂತೇರು ಮಾತೇರಲ್ಲ 5 ಬೊಕ್ಕ ಈಚ ನಾಟಕ ತೂದು ಚಾಪರ್ಕ ತಂಡೋಗು ಬರ್ತದು ಪ್ರತಿ ರೋಲುನ್ನ ಎನ್ನ ಕೈಟ್ ಎನ್ನಡ ಎನ್ನ ಮಾಸ್ಟರ್ ಮನ್ಪವನಲ್ಲೇರು ಇನ್ನು ಎಂಚಿನ ರಂಗಭೂಮಿಯನ್ನು ಮಂತೆ ನಿತ್ತನಲ್ಲ ಅದನ್ನ ನಿಖಿಲೇಂದ್ರ ಇಂಚ ಪಾತ್ರ ಇತ್ತಂದ ಅಂಡಲ್ಲ ಆಯ್ಕೆ ಪೂರ ಕಾರಣ ಎನ್ನ ಮಾಸ್ಟರ್ ಗುರುಕುಳು ತಿಳಿಕೆದ ಒಳ್ಳಿ ದೇವದಾಸ್ ಕಾಪಿಕಾಡು ಇನ್ನು ಎನ್ನ ರಂಗಭೂಮಿದ ಮಲ್ಲ ಒಂಜಿ ದೇವೇರನ್ನೇ ಪನೊಳ್ಳಿ ಇಂಕ ತಿಕ್ಕದನ ನಿಜವಾದ ಪನ್ಪ್ಯಾನ್ ಇನ್ನು ಒಂಜಿ ಮಾತಾತಿಕಲ್ ನಾನು ಸುರೇಶ್ ಕುಲಾಲ್ ಪಂಡದು ಪ್ರತಿಪಾದ ಕೊರ್ನಾರು ಎನ್ನ ಗುರುಕುಲ್ ದೇವದಾಸ್ ಕಾಪಿಕಾಡು ಅರೆ ಗೇಪೋಗ್ಲೇನು ಶರಣ್ ಇನ್ನ ಸುರೂತ ನಾಟಕವು ಕಾಪಿಕಾಡಿನ ತಂಡಾಗಿ ಜಾಯಿನ್ ಆಯ್ನಿ ಏಪ ಆ ಫಸ್ಟ್ ದಿನದ ನೆನಪು ಚಾಪರ್ಕ ತಂಡಾಗ 2008 ಯಾನ್ ಎಂಟ್ರಿ ಆತೆ 2008 ಈರು ಉಂಡರ ನಾಟಕ ಎನ್ನ ಚಾಪರ್ಕ ತಂಡದ ಫಸ್ಟ್ ನಾಟಕ ಈರು ಉಂಡರ
ಐತೆ ಇಂಕ್ ಅವಕಾಶ ದಿಕ್ಕಿನ ಬಂಡೆನ್ನ ಪುಣ್ಯಂದೆ ಪನೋಡು ಯಾನಿಂಚ ಪಿದೆ ಇಂಚ ನಾಟಕ ಮಂತ ಇಪ್ಪನಾಗ ಅವೇನು ತೂತೇರ ಮಾಸ್ಟರ್ ಗೊತ್ತಿಜ್ಜಿ ತೂತು ಜರ ಗೊತ್ತಿಜ್ಜಿ ಅಂಡೆ ಇಂಕ್ ಅನ್ನಡ ಒಂಜಿ ಕೊರಿಯರ್ ಪಂದು ಕೊರಿಯರ್ ಇಂಚ ಉಂಡು ರೋಲ್ ಮನ್ಪೋನ ಕೇನಾರಡ ಅಂದು ಅಂಚಿಂಗ್ ಅನ್ನೆ ಬತ್ತ ಎಂಡ ಕೇಂಡರು ಇಂಚ ರೋಲ್ ಉಂಡು ಒಂಜಿ ಈರುಂಡರ ಡ್ರಾಮಾಡು ಮನ್ಪೋನ ಅಂಚಿನ ಕುಲ್ಲೆಪ್ಪನಾಗ ಯಾನು ಪೋಪಿನ ಪುಣ್ಯಂದೆ ಪನೋಡತಿ ಖುಷಿ ಅನ್ನೆಂಕ್ ಯಾನು ಒತ್ತೊಂಡೇನು ಆವು ಬಂಡೇನು ಅಂಚ ಆ ತಂಡೋಗು ಚಾಪರ್ಕ ತಂಡೋಗು ಪೋಯಾನು 2008 ಈರುಂಡರ ನಾಟಕ ಫಸ್ಟ್ ಎನ್ನ ರಂಗ ಪ್ರವೇಶ ಐಟ್ ಒಂಜಿ ಬಾರಿ ಶೋಕದ ಒಂಜಿ ರೋಲ್ ಕೊಡ್ತೇರೇನು ಮಾಸ್ಟರಿಂಗ್ ಬಾರಿ ಶೋಕದ ಒಂಜಿ ರೋಲ್ ಪಂಡ ಒಂಜಿ ಟೈಪಡು ಹೀರೋಲ ಬೊಕ್ಕೊಂದು ಟೈಪಡು ವಿಲನ್ಲ ರಡ್ ಆ್ಯಂಗಲ್ಡ್ ಏನೋ ನೈಟ್ ಆ ಡ್ರಾಮಾಡ್ ತೋಜಾದಿರು ಐದು ಬೊಕ್ಕ ಎನ್ನ ರಂಗ ಪ್ರವೇಶ ಚಾಪರ್ಕ ತಂಡೋಡು ನಿರಂತರವಾದ ಪೋನು ಸುರೂತ ದಿನ ನಾಟಕದ ಪ್ರಾಕ್ಟೀಸ್ ಅವಣ್ಣೆಕ್ಕ ಪೋಯ ಎಂಚ ಇತ್ತಂದು ಇದು ಅರಿನೊಂಜಿ ದೇವೆರ್ಲ ಕೈನಂತ ಖಂಡಿತ ಎಂಚ ಇತ್ತಂದು ಸುರೂತ ದಿನ ಅರ್ನ ಎದುರು ಪೋನಾಗ ಅವು ಯಾನು ಪಿದಾಯಿ ಮಸ್ತ್ ನಾಟಕ ಮಲ್ತಿದೆ ಚಾಪರ್ಕ ತಂಡ ಪೋಯರ ದುಂಬು ಮಸ್ತ್ ನಾಟಕ ಪಿದಾಯಿ ಆ್ಯಕ್ಟ್ ಮಾಡ್ತೇನು ಮಾತ ಇನ್ನು ಒಂಜಿ ಕಲಾ ಮಾತೆ ಕಲಾವಿದರ ಪಂಡ ತಂಡ ಇತ್ತಂಡು ಚೇತನ್ ರೈ ಮಾನಿ ಅಂಚಿನ ಮಾತ ಕಲಾವಿದರನೊಟ್ಟಿಗೆ ಆ್ಯಕ್ಟ್ ಮಂತದಿತ್ತೇನು ಅಂಡ್ ಅವಳು ಪೋನಾಗ ಯಾನು ಆತು ಮಂತನ ನಾಟಕ ಅಲ್ಲ ಡಾಲೆಜ್ಜೋಳು ಅಂಚಿನ ಒಂದು ವಿಶೇಷವಾದ ಒಂದು ಅನುಭವ ಹೆಂಗೆ ಆತನಲ್ಪ ಯಾನು ಪಿದಾಯಿ ಮೂಲ ಹೆಂಚಿನ ನಾಟಕ ಮಂತನಲ್ಲ ಅಲ್ಪ ಬೋದು ಅರ್ನೇದ್ರು ಉಂತುನಾಗ ಫುಲ್ ಝೀರೋಡುಲ್ಲೇನು ಅಂಡ್ ಆರು ಹಿಂಗೆ ಪ್ರತಿ ಹೆಜ್ಜೆಲ ಎಂಚ ಉಂತೋಡು ಎಂಚ ಕಲ್ಪಡು ಬಂದು ಪೂರ ಕಲ್ಪದ ಕೊರಿಯರ್ ಹೆಂಗೆ ಡೈಲಾಗ್ ಡೆಲಿವರಿ ದಾದ ಆ ಲೈಟ್ದ ಸ್ಪಾಟ್ ದಾದ ಓಲ್ ಉಂತೋಡು ಎಂಚ ಪನೋಡವೇನು ಪಂಡ ಪೂರ ಕಲ್ಪೈನಾರು ಅಲ್ಪಾರು ಬೊಕ್ಕ ಅರ್ನೇದ್ರು ಉಂತು ಜನ ಆ್ಯಕ್ಟಿಂಗ್ ಮನ್ಪುನಾಗ ಮಸ್ತ್ ಬೋಡಿಗೆ ಆಯ್ತು ಹೆಂಗೆ ಮಸ್ತ್ ಬಣ್ಣ ಭಯಂಕರ ಬೋಡಿಗೆ ಆಯ್ತು ನಾನು ಅರೆ ನಾಟಕ ಕೊಡ್తున్నాಗ ಮಸ್ತ್ ಖುಷಿ ಅಂದಿದ್ದೆ ಓ ದೇವದಾಸ್ ಕಾಪಿ ತೊಂದರೆ ಯಾರನ್ನಾದ್ರೂ ಪಾತ್ರೆ ಅಂದ ಅರ್ನ ಎದುರುಬೋದು ಒಂದು ಆ್ಯಕ್ಟ್ ಮಾಡ್ಪಾರ ಪನ್ನಾಗ ಹೆಂಗೆ ಕಂಪ್ಲೀಟ್ ಅನ್ನ ಮೈ ಆಪರೇಷನ್ ಆಯ್ತದೆ ಹೆಂಗೆ ಒಂದು ಟೈಮ್ ಉಂಟು ಮಸ್ತ್ ಬೋಡಿದೆ ಅರ್ನ ಎದುರು ಉಂಟದು ಬೊಕ್ಕ ಪಂಡಿರು ದಾಲ ಪೋಡಿ ಹಚ್ಚಿ ಯಾವ ಕ್ಯಾರೆಕ್ಟರ್ ಅದು ಮನ್ಪು ದಾಲ ಆಪುಜಿ ಬಂಡಿರು ಬೊಕ್ಕ ಇಂಜ ಬಂದ ಹೆಂಗೆ ತಿಕ್ಕಿನ ಡ್ರಾಮಾ ಒಂಜಿ 2-3 ಡ್ರಾಮಾ ಬೊಕ್ಕ ತಿಕ್ಕಿನ ಹಿಂಗೆ ಅರೆ ನಿಂಗೆ ಆಯಮೆ ಬಂದ್ರೆ ದಿಕ್ಕಂಡು ಏಕವಚನ ಅರೆಂಡು ಪಾತ್ರೆ ದಿಕ್ಕಂಡು ಹಿಂಗೆ ಎನ್ನ ರೋಲ್ ಒಂಚೂರು ಮಿತ್ತು ದಿಕ್ಕಂಡು ಅರೆಂಡು ಒಂಚೂರು ರೋಲ್ ತಿರ್ತು ದಿಕ್ಕಂಡು ಅರೆ ನಾನು ಆಯಮೆ ಬಂದು ಪಾತ್ರೆರೋಡು ಹೆಂಗೆ ಸತ್ಯ ಮಾಡೋಣ ವಾ ಡ್ರಾಮೋಡ್ಲಿ ಹೆಂಗೆ ಆಯಮೆ ಬಂದರೆ ಆಪುನೇ ಜಾರಿನು ಪ್ರಾಕ್ಟೀಸ್ ದಾರು ನೆರ್ನೆಗೋಸ್ಕರ ಪಂತೆ ಡ್ರಾಮೋಡ್ ಆಪುಜಿ ಹೆಂಗೆ ಆಯಮೆ ಮನೇರು ಬೊಕ್ಕ ರೆಂಡು ಪಂಡಿರಿ ಇದಲ್ ಮನ್ಪೋಚಿ ಅವು ಕ್ಯಾರೆಕ್ಟರ್ ಹಂಚಿ ಒಪ್ಪುಂಡು ಆಯಮೆ ಬಣ್ಣದ ಪಾತೇರು ಇಂಚನೆ ಪಾತೇರು ಬೊಕ್ಕ ದೇಶ ಅಂಚ ಆಪುಂಡು ಕರೆಕ್ಟ್ ಆಪುಂಡು ಮಂಡಿರು ಬೊಕ್ಕ ಮಸ್ತ್ ನಾಟಕ ಕೊಡ್ದು ಬೊಕ್ಕ ಯಾನಾರೇನ ಆ ರೋಲ್ಡು ಆಯಮೆ ಮನೆ ಶುರು ಮಾಡ್ತೀನಿ ನಾನು ಹೆಂಗೆ ಅವು ಅಪ್ಪಣ್ಣ ಅಂಚೆ ಎನ್ನಿದೆ ನಾರೇ ನಾರೇ ಪನ್ಪುಣ ಸರಿ ಏನು ಪನ್ಪುಣ ಅರೆ ನಾಯಮೆ ಬಣ್ಣ ತಪ್ಪು ಆಪುಂಡ ಜನಕುಲ್ದಾದ ಎನ್ನಿವೇರ ಅರೆ ಪನ್ಪುಣ ಸರಿ ಆಪುಂಡ ಪನ್ಪುಣ ಆ ಭಾವನೆ ಎನ್ನಿದ್ದು ಯಾನು ಕ್ಯಾರೆಕ್ಟರ್ ನಿಜ ಯಾರೇನ ದೇವದಾಸ್ ಮಾಸ್ಟ್ರಿ ಅಂಚೆ ನಿಂದಿದ್ದೆ ನಾರೇನು ಐದು ಬೊಕ್ಕ ಆರು ಪಂಡಿ ಬೊಕ್ಕ ಐದು ಬೊಕ್ಕ ಆ ಕ್ಯಾರೆಕ್ಟರ್ ಇನ್ನೊಲ್ಲ ಅದು ಆಯಮೆ ಬಣ್ಣದು ಪೋಯಿನ ಹತ್ತದೆ ಇದು ನಮಗೆ ಸಾಧ್ಯನೇ ಅಜ್ಜಿ ಅಂಚಿನ ಒಂಜಿ ಪರಿಪೂರ್ಣ ರಂಗಭೂಮಿದ ಒಂಜಿ ಪರಿಪೂರ್ಣ ಒಂಜಿ ಕಲಾವಿದೆ ಪಂಡ ಅರ್ನೊಟ್ಟಿಗೆ ಇತ್ತನೇ ಪುಣ್ಯ ಆತೆ ಶುರು ಸ್ಟಾರ್ಟ್ ಈ ಸೇರ್ನಂಚಿನ ದಿನಕುಲು ಎಂಚ ಇತ್ತು ನಾಟಕ ಫೀಲ್ಡ್ ನಾಟಕ ಶುರು ಪಂಡ ಚಾಪರ್ಕ ತಂಡವು ಸೇರ್ನಾಗ ಚಾಪರ್ಕ ತಂಡವು ಶುರು ಸೇರ್ನ ಪಂಡ ಹೆಂಗೆ ಮಾತ ಕಲಾವಿದರನೊಟ್ಟಿಗೆ ಮಿಂಗಿಲಾರೆ ಕೋಡಿಗೆ ಅಂತುಂಡು ಅಕಲ್ನೊಟ್ಟಿಗೆ ಎಂಚ ಪಾತಿಯವ್ರು ನೀವು ನಾಟಕ ತೂ ಅಂತೇನು ಚಾಪರ್ಕ ತಂಡದ ಪ್ರತಿ ನಾಟಕಲು ತೂ ಅಂತೇನು ಟೌನ್ ವಾಲ್ಡ್ ನಾಟಕ ಆಯ್ಪೆಟ್ಟಿಗೆ ಹೆಂಗೆ ಯಾನು ಬರ್ಪೇನೆ ನನ್ನಡ ಪಣ ಅಂತೇನು ಯಾನು ನಾಟಕದಲ್ಲಿ ಬರ್ಪೇನು ಅಂಚ ಲೇಪುಟ ಜನ ಟೌನ್ ವಾಲ್ ಎತ್ತೊಂದು ಬತ್ತು ಉಲಾಯ್ ಕುಲ್ಲಾದು ಬೊಕ್ಕ ಉಲಾಯ್ ಪೋಪಿನ ಗ್ರೀನ್ ರೂಮ್ ಪೋಪಿನ ಮೇಕಪ್ ಹೋಗು ಅಂಡ್ ಹಿಂಗೆ ಆತು ಅನುಭವ ಇಜ್ಜನ್ರಿ ಕುಡ್ಲಾ ಪೋಪಿ ನಾಡು ವೈಕಲ್ ಹೆಂಗೆ ದಲ್ಲ ಅಂಚೆ ಅನುಭವ ಇಜ್ಜ ಎನ್ನ ಶಾಲೆ ಅಂಡ್ ಎನ್ನ ಇಲ್ಲ ಅಪ್ಪ ಅಮ್ಮ ಹೆಂಗೆ ಕುಲಿಂಚನೆ ಇತ್ತು ಒಟ್ಟಿಗೆ ಬೊಕ್ಕ ಹಿಂಗೆ ಬೇತೆ ಅನುಭವ ಬಾರಿ ಕಮ್ಮಿ ಪಿದಾಯ್ದ ಪೂರ ಅಂಚೆ ನನ್ನ ಕುಲ್ಲಾದು ನಾಟಕ ತೂದು ಐದು ಬೊಕ್ಕ ಏನು ಅವಳು ನಾಟಕ ತೂನಾಗ ಅಕಲ್ದ ಮಸ್ತ್ ಪಾತೆರುಳಿಂದ ಹಿಂಗೆ ಅವಂತುಂಡು ಅನ್ನ ಡೈರೆಕ್ಟ್ ಆಗಿ ತಿಕ್ಕಿನಾಗ ಅಕಲ್ದ ಮಸ್ತ್ ಪೋಡಿಗೆ ಅಂತುಂಡು ಪಾತೆರ್ರೆ ಬೈದೊಕ್ಕ ಈ ಪ್ರಾಕ್ಟೀಸ್ ಪುರಾನಾಗ ಎಂಚ ಮನ್ಪು ಮಕ್ಕಳು ಎಂಚ ಪಾತೆರ್ನಿ ಮಾಸ್ಟರ್ ಪಂದುಗೋರನಲ್ಲೇರು ಇಂಚೆಂಚ ಮನ್ಪು ಇಂಚೆಂಚ ಪಾತೆರು ಪಂಡದು ಅಂಡಲ್ಲ ಏಕಾಗಲ್ಲ ಪಾತೆರ್ರೆ ಪೋಡಿಗೆ ಒಂದುಂಡು ಐದೊಕ್ಕ ಮಾತೆರ್ಲೆಂಡ್ ಮಸ್ತ್ ಕ್ಲೋಸ್ ಆದ ಪಾಂಡೈತಿ ದಾಲ ಮನ್ಪೋಚಿ ನಮ್ಮ ಒಟ್ಟಿಗೆ ಅದು ಒಟ್ಟಿಗೆ ಆ್ಯಕ್ಟ್ ಮಾಡ್ಬೋದು ಎಂಕ್ಲು ಮಲ್ಲ ಆ್ಯಕ್ಟ್ರು ಎಲ್ಲಿ ಆ್ಯಕ್ಟ್ರ್ ದಾಲ ಇಜ್ಜಿ ನಮ್ಮ ಮಾತೆರ ಒಟ್ಟಿಗೆ ಆ್ಯಕ್ಟಿಂಗ್ ಮಾಡ್ಬೋದು ದಾಲ ಪೋಡಿ ಹಚ್ಚಿ ಪಂಡೇರಿ ಐದೊಕ್ಕ ಅಕಲ ಮುಖಾಂತರ ಕಲ್ತನ ಬೆಳವಣಿಗೆಡು ಚಾಪರಕ ತಂಡೋಡು ಇನಿ ಮುಟ್ಟಲೊಂಜಿ ಒಟ್ಟಿಗೆ ಅದು ಮಾತೆರ್ನೊಟ್ಟು ಇನ್ನೊಲ್ಲ ಅದು ಉಳ್ಳೇನು ಬೊಕ್ಕ ಸುರೂಕೆ ಹೆಂಗೆ ತಂಡೋಡು ಪೋನಾಗ ಒಂಜಿ ರಮಾ ಬೀಶಿರೋಡು ಹಿರಿಯ ರಂಗನಟೆ ಬೊಕ್ಕ ಒಂಜಿ ಅಮೀನ್ ಸದಾಶಿವ ಅಮೀನ್ ಬೊಕ್ಕ ದುಮ್ಮದ ಕೆಲವು ಕಲಾವಿದರು ಇತ್ತೇರು ಇಟ್ಟು ಆಕಲ ಮಾತ ಹಿಂಗೆ ಸಪೋರ್ಟ್ ಇತ್ತಂಡು ಬೊಕ್ಕ ನನ್ನೆಲ್ಲ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ರಂಗಭೂಮಿ ಇದೆಲ್ಲ ಪೋಡಿ ಹಚ್ಚಿ ಅವು ಸ್ಟೇಜ್ ಬನ್ನ ಸರಿ ಹಾಕೊಂಡು ಪೋಡಿ ಹಚ್ಚಿ ಬಂದು ಅಂಚಿನ ಸಪೋರ್ಟ್ ಮಂತ್ರದ ಇನ್ನು ರಂಗಭೂಮಿ ಒಂಜಿ ಕಲಾವಿದೆ ಅದು ಮಾತ ಕಲಾವಿದ ಅದು ಕಲಾವಿದೆ ಅದೊಂಜಿ ಉಳ್ಳೆ ನಿಖಲ್ನ ಎದುರಾತೆ ಅಂಚ ದುಂಬು ಈರು ಸುರುಕು ಸೇರ್ನಪ್ಪಗದ ಏರು ಮತ್ತು ಒಂದು ಪೀಕಿದ ಕಲಾವಿದರು ಇರ್ನೊಟ್ಟಿಗೆ ನಾಟಕ ತಂಡ ಇತ್ತೇರು ಅಕ್ಕನೊಟ್ಟಿಗೆ ಅನುಭವ ಯಾನು ಸುರೂಕು ತಂಡಗು ಸೇರ್ನಾಗ ಹೆಂಗೆ ಒಂಜಿ ರಂಗಭೂಮಿದ ಒಂತೆಲ್ಲ ಸ್ಟಾರ್ಟಿಂಗ್ ಕಲ್ಪನಾರು ರಮಾ ಬೀಶಿರೋಡು ಆರು ಹೆಂಗೆ ಅವಳು ಇತ್ತೇರು ಒಂಜಿ ಮೇಟ್ ರಡ್ಡು ಮಾಸ್ಟ್ನಾಗು ತೆಗಿದೇರು ಹೆಂಗೆ ಕಲ್ಪ
ಒಂಜಿ ಮೀಟಿಂಗು ಇಂಚ ಪಿದೈ ನಾಟಕಗಳು ಕಲ್ಪೈನ ಮಾಸ್ಟರ್ ಆರ್ಲಂಚನೆ ಓ ದೇವರೇ ಭಯಂಕರ ಜೋರು ರಮಾ ಬೇಸಿರೋಡು ಭಯಂಕರ ಜೋರು ಆರಾನು ಜೋರು ಮಂತ್ರಿ ನೀ ಇಂಚ ಒಳ್ಳೆಂದು ಪನೊಲ್ಲಿ ಭಯಂಕರ ಜೋರು ಪಂಡ ಆರು ಪನೋಡಾಪು నేను పనోడాపను విషయాన్ని ఓల్డే మట్ట పండ ఇంకా ప్రాక్టీస్ కాంపిటీషన్ డ్రామా ఎత్తుండు ఫస్ట్ టైం పూంజాల కడ్డాడు ఇంజి కాంపిటీషన్ డ్రామಾ ಉಡುಪಿ ಬೊಕ್ಕ ಕಾಸರಗೋಡು ಜಿಲ್ಲಾ ಮಟ್ಟದ ಕಾಂಪಿಟೇಷನ್ ಎತ್ತುಂಡು ಐಟ್ ಒಂಜಿ ಡ್ರಾಮಾ ಕಾಂಪಿಟೇಷನ್ ಕೊರಿಯ ಎಂಕುಲು ಅರ ರಮಬೇಶ್ವರ ನಿರ್ದೇಶನ ಅಂಚ ಐಟ್ ಒಂಜಿ ಎಂಕ್ ಪೊಲೀಸ್ನ ರೋಲ್ ಪೊಲೀಸ್ PC ಕೊಗ್ಗಣ್ಣಿ ಒಂಜಿ ಕ್ಯಾರೆಕ್ಟರ್ ಐಟ್ ಚೇತನ್ ರೈಮಾನಿ SI ಐಕ್ ಯಾನ್ ಸೂಟ್ ಆಪಂಡದು ಏನಕ್ಕೆ ಪೊಲೀಸ್ಗೆ ಸೆಲೆಕ್ಟ್ ಮಂತೀರು ಯಾನ್ ಫಸ್ಟ್ ಟೈಮು ನಾಟಕ ಈ ತಂಡು ರಂಗಭೂಮಿ ಪ್ರವೇಶ ಆತನ ಪೊಲೀಸ್ ಎಂಕ ಫಸ್ಟ್ ಟೈಮ್ ಪೊಲೀಸ್ ಅವೇ ಯಾವು ಅಡೆಗೆ ಯಾವ ನಾತು ನಿಂಗೆ ಫಸ್ಟ್ ಪೊಲೀಸ್ ದಯವಂಡ ಒಂಜಿ ಮೇಟ್ ಕಾಸ್ಟ್ಯೂಮ್ದ ಸಮಸ್ಯೆ ಪೊಲೀಸ್ ಬಂಡಿ ಬೊಕ್ಕ ಬಾಕಿದ ರೋಲ್ ನಲ್ಲ ಇಂಚಲ್ಲ ಆ ಕಾಸ್ಟ್ಯೂಮ್ ಅಡ್ಜಸ್ಟ್ ಬಂದು ಈ ಪೊಲೀಸ್ ಬಂಡಿ ಒಟ್ಟಿಗೆ ಅವು ಡಿಪಾರ್ಟ್ಮೆಂಟ್ ಐಕ್ ಒಂಜಿ ಆಯ್ಕೆ ಒಂಜಿ ಚೌಕಟ್ಟು ಇಪ್ಪುಂಡು ಆ ಡಿಪಾರ್ಟ್ಮೆಂಟ್ ಐಕದಕ್ಕಂದ ಕಾಸ್ಟ್ಯೂಮ್ ಬೋರ್ಡು ಇಜ್ಜಿನ ಕ್ಯಾರೆಕ್ಟರ್ ಬರ್ಬುಜಿ ಅಂಚೆ ಸ್ಟಾರ್ಟಿಂಗ್ದ ಶಾಂತಾರಾಮ್ ಕಲ್ಲಡ್ಕ ಬೇರ್ನ ಡ್ರಾಮಾಡಿಯನ್ ಸುರುಕ್ಕೆ ಆ್ಯಕ್ಟ್ ಮಾಡ್ತೀನಿ ಸುರುತೆನ್ನ ಗುರು ರಂಗಭೂಮಿದ ಶಾಂತಾರಾಮ್ ಕಲ್ಲಡ್ಕ ದಿವಂಗತ ಶಾಂತಾರಾಮ್ ಕಲ್ಲಡ್ಕ ಆನ ಲೈನ್ ತಾಗಿನ ನಾಟಕಡು ಯಾನ್ ಫಸ್ಟ್ ಆ್ಯಕ್ಟ್ ಮಾಡ್ತೀನಿ ಐಟು ಫಸ್ಟ್ ಪೊಲೀಸ್ ಮಂತಿದ್ದೀನಿ ಐಟು ಪೊಲೀಸ್ ಮಾಡ್ಕೊಂಡು ಹೆಂಗೆ ಅವು ಯಾವ ನಾತನು ಒಂಜಿ ಡ್ರೆಸ್ ಹೆಂಗೆ ಇಜ್ಜಿ ಪದೊಂದು ಡ್ರೆಸ್ ಅಂಚೆ ಪಾಡ್ದೇನು ಏನಾರ್ದು ಕುಡೊಂಜಿ ಆಯ್ತು ಅಲ್ಲ ಕುಲ್ಲು ಅಂಚಿನ ಡ್ರೆಸ್ ಅಂಚೆ ಆತು ಮಲ್ಲ ಅವೇರ್ದು ಬೊಕ್ಕ ಈ ಕಾಂಪಿಟೇಷನ್ ಡ್ರಾಮಾಡು ಈ ಜನ ಏರ್ ಡ್ರಾಮಾ ರಮಬೇಶ್ವರ ಡೈರೆಕ್ಷನ್ ಅಕ್ಲು ಚೇತನ್ ರೈಮಾನಿ ರಘುರಾಮ್ ಶೆಟ್ಟಿ ಅಕ್ಲು ಮಾತೊಟ್ಟಿಗೆ ಎತ್ತೇರು ರೋಹಿಣ್ಯಕ್ಕೆ ಎತ್ತೇರು ರೋಹಿಣ್ ಜಾಗರ ಮಾರ್ಬೂರ್ ಎತ್ತೇರು ಅಂಚಿನ ಆ ಡ್ರಾಮಾಡು ಹೆಂಗೆ ಪೊಲೀಸ್ನವ್ರು ಕೊಲಿಯರು ಇಂಕ್ ಪೊಲೀಸ್ ರೋಲ್ ಪಂಡಿಟ್ಟಿನ ಅಲ್ಪನಿ ಚಳಿ ಕೊಲ್ದು ನಿಂಗೆ ಯಾನ್ ಪಂಡಿ ರಮೇಶ್ ಮಾಸ್ಟರ್ ಹೆಂಗೆ ನಾವು ಅಂದೇನಾಡ್ದು ಆ ಬುಜ್ಜಿ ಹೊಂಡದ ನಾವು ಈ ಮನ್ಪುಣ ರೋಲ್ ಅತ್ತ ನೀ ಕಾಪುಂಡು ಪೊಡಿಪೇರೇನು ಕೂಡ ಪೊಡಿಪೋಯಿನಿ ಐದಾಗ ಗೊತ್ತೊಂದು ಪ್ರಾಕ್ಟೀಸ್ ಸ್ಟಾರ್ಟ್ ಅಂಡು ಎಂಚ ಮಂದನಲ್ಲ ಹೆಂಗೆ ಕಾರ್ನದ ಆ್ಯಕ್ಟ್ ಮಲ್ಪೇರ ಆಪಿಜಿ ಖಾಲಿ ಒಂಜಿ ಐಟು ಒಂಜಿ ಮ್ಯಾನ್ರಿಸಮ್ ಇತ್ತುಂಡು ಒಂಜಿ ಕಾರ್ ಒಂಜಿ ಕೋರ್ ಅನ್ಬೋದು ಪಾತೆರ್ನ ಒಂಜಿ ಮ್ಯಾನ್ರಿಸಮ್ ಇತ್ತು ಹೆಂಗೆ ಎಂಚ ಮಂದನಲ್ಲ ಆ ಮ್ಯಾನ್ರಿಸಮ್ ವರ್ಕ್ ಅವನು ಜಾರ್ನ ಎದುರು ಚೇತನ್ ರೈ ಎದುರು ಮಸ್ತ್ ಡೈಲಾಗ್ ಹೊರದು ಪಾತೆರ್ನಲ್ಲಿ ಕರೆಕ್ಟ್ ಆಪು ನಾನು ಹೆಂಗೆ ಸಟ್ಟ ಅವನಿದ್ದು ಐದ ಕೊಂಚ ರಡ್ಡು ಪ್ರಾಕ್ಟೀಸ್ ಆಯ್ಲೆಕ್ಕನಿ ಒಂಜಿ ಮೂಜಿ ದಿನ ಒರಿಯಾಗಿ ಹೆಂಗೆ ಪ್ರಾಕ್ಟೀಸ್ ಮೂಜಿ ದಿನ ಕಂಟಿನ್ಯೂ ಬೈ 5 ಗಂಟೆ ಹಿಡಿದ್ರೆ ರಾತ್ರಿ 9 ಗಂಟೆ ಮಟ್ಟ ಒರಿಯಾಗಿ ಟ್ರಯಲ್ ಮಾಸ್ಟರ್ ರಮೇಶ್ ಮಾಸ್ಟರ್ ಬನ್ನಿ ಏನು ಮನ್ಪೋಡು ಮಂತ್ರಿನ ಸರಿ ಆಗಿ ಮಾತೆಲ್ಲ ಸರಿ ಮನ್ಪೇರು ಈ ಸರಿ ಮಂತೊಂದಿಜ್ಜ ಅವು ಕೂಡ ಹಿಂಗೆ ಲೋಡ್ ಬೂರ್ನು ಟೆನ್ಷನ್ ಕೂಡ ಜಾಸ್ತಿ ಅಲ್ಪ ಅಂದು ಸಾಯಿ ಜನರದ್ದು ಪೋಂಡು ಕಾಂಪಿಟೇಷನ್ ಡ್ರಾಮಾ ಒಂಜಿ ಮೇಟ್ ಐದಕ್ಕೆ 3 ದಿನ ಟ್ರಯಲ್ ಹೆಂಗೆ ಕೊರಿಯರು ಐದಕ್ಕೆ ಟ್ರಯಲ್ ಕೊರ್ದು ಡ್ರಾಮಾ ಆಂಡು ಡ್ರಾಮಾ ಅನ್ನಗಲ್ಲ ಡ್ರಾಮಾ ಆಪನ ದುಮ್ಮನ ಅರ್ದಿನಕ್ಕೆ ದುಂಬುಲ ಎಂದ ಬಂತೀರಿ ರಮೇಶ್ ಮಾಸ್ಟರ್ ಮಾತೆಲ್ಲ ಕರೆಕ್ಟ್ ಮನ್ಪೋಯ್ರು ಸರಿ ಮನ್ಪನ್ ಈ ಊರಿ ಮಾತ್ರಿ ಎಲ್ಲೇ ಡ್ರಾಮಾ ದಾದನ್ಲ ಅದು ಸೋತು ನಂಗೆ ಫೈನಲ್ದಲ್ಲ ಬತ್ತಜಿಂದ ಅಂಡ ಸ್ಟೇಜಿದ ಅರಬಾಯಿ ಪಾರ್ದು ನಿನ್ನ ಪದಾರ್ಥ ಪಡೆದು ಬುಳಿಪೋಯಾನು ರಮೇಶ್ ಮಾಸ್ಟರ್ ಎಂಡ ಬಂತೇರಿ ರಮ ಬೇಚಿರೋಡು ಒಂದು ಟೆನ್ಷನ್ ಬಂದ ಕೂಡ ಲೋಡ್ ಬೂರ್ನೆ ಒಂದು ಆಯ್ಜಿ ಸರ್ತಿ ದಾದ ಮನ್ಪಣೆ ಡ್ರಾಮಾ ಮಾಡಿದೇನು ಡ್ರಾಮಾ ಕಂಪ್ಲೀಟ್ ವೈಬ್ರೇಷನ್ಗೆ ಹೆಂಚಿನ ಮನ್ಪಣೆ ಕಾಂಪಿಟೇಷನ್ ಡ್ರಾಮಾ ಹೋಡಿಗೆ ಒಂದುಂಟು ಮಾತೆರ ಶೋಕ್ ಮನ್ಪೇರಿ ಯಾನದು ಮನ್ಪೂಜಿ ಮನ್ಪಣೆ ಎನ್ನ ಪಂಡೆಡು ಕುಳ್ಳದು ಬೀಳುತ್ತಾರೆ ಪಂಡೆ ನಾವೊಂದಿಜ್ಜಿ ಅದನ್ನು ಹೋಡಿಗೆ ಒಂದುಂಡು ಹೆಂಗೆ ಡ್ರಾಮಾ ಸ್ಟಾರ್ಟ್ ಆಗಿ ಬೊಕ್ಕ ಅವು ಪೋತಿನ ಡ್ರಾಮಾ ಪಣ್ಣಂದಾಂಡ ಸೂಪರ್ ಹೋತುನು ಐಟಿ ನಾನು ಎಂಜಿನ ಮತ್ತೆ ಹೆಂಗೆ ಗೊತ್ತಿಜ್ಜಿ ನಾನು ಫಸ್ಟ್ ಕ್ಲಾಸ್ ಹೆಂಗಾಯ್ತು ಫಸ್ಟ್ ಕಾಮಿಡಿ ಕಲಾವಿದೆ ಫಸ್ಟ್ ಪ್ರೈಸ್ ಹೆಂಗೆ ತಿಕ್ಕಂಡು ಹಾಸ್ಯ ಕಲಾವಿದೆ ಫಸ್ಟ್ PC ಹೋಗ್ಗಾನೆ ಫಸ್ಟ್ ಪ್ರೈಸ್ ಸಿಕ್ಕಂಡು ಆನಿ ಮಾತ್ರ ಆ ಡ್ರಾಮಾ ಆಯಿ ಬೊಕ್ಕ ಏನೋ ರಮಾ ಬೀಶ್ವರುಡು ಬತ್ತ ಅರಾದು ಬತ್ತ ಏನೋ ಬಸ್ತ್ ಏನೋ ನಂಗೆ ಹಿಂಗೆ ಆಶೀರ್ವಾದ ಮಂದಿರಾರು ಯಾನು ಕಲ್ಪದ ಎಂಚಿನ ಐನು ಪರಿಪೂರ್ಣ ಮಂತದೆ ಭಾರಿ ಖುಷಿ ಆನ್ ಹೆಂಗೆ ಬಂತೀರಿ ಅವು ಏನು ಮಂತದೇನ ರೆಂಡ ಮನ್ಪದೇರ ಅಥವಾ ದೇವರೇನ ಐಟು ಮನ್ಪದೇರ ಗೊತ್ತಿಜ್ಜಿ ಅಂತೂ ರಂಗಭೂಮಿಡು ಭಾರಿ ಪೊರ್ಲುದ ಆ್ಯಕ್ಟಿಂಗ್ ತೆಗೆದು ನಿಂಗೆ ಪೊಲೀಸ್ ಐಟಿಂಗ್ ಪ್ರೈಸ್ಲ ತೆಗೆದು ನಿಂಗೆ ಅಂಚನೆ ಕ್ರಮೇಣ ಈ ಡ್ರಾಮಾಡು ಎಂಟ್ರಿ ಅಂದು ಹೋಯ್ ನಾನು ಐದಕ್ಕೆ ಈ ಚಾಪರ್ಕ ತಂಡೋಡು ತೂನಾಗ ಅವಲ್ಲ ರಮೇಶ್ ಮಾಸ್ಟರ್ ಉಳ್ಳೇರು ದೇವದಾಸ್ ಮಾಸ್ಟರ್ ಆಮೇಲೆ ರಮೇಶ್ ಮಾಸ್ಟರ್ ಅಡ್ಡು ಮಾಸ್ಟರ್ ನಾಕಲು ಕುಲ್ಲುದು ಎದುರು ತೂನಾಗ ಯಾನು ವಾನಮ್ನಡಿ ಆ್ಯಕ್ಟ್ ಮಾಡ್ಬೋದು ಒಂಜಿ ಮೇತೆ ಹೆಂಗೆ ರಮೇಶ್ ಮಾಸ್ಟರ್ ಓಡಿ ಮಟ್ಟ ಬಂಡ ಆರು ಒಂಚೂರು ಏನಾರ್ದು ಒಂಚೂರು ಕುದ್ದಿ ಒಲ್ಲೆ ಯಾಂಚೂರು ಉದ್ದು ಅಲ್ಲೇ ಅರೆಗೆ ಯಾನು ಎಕ್ಕುಜಿ ಲಾಗಿದ ಹೆಂಗೆ ಮಂಡೆಗೆ ಹಾಕದಿರಾರು ಅವನಿಗೆ ಸರಿ ಮನ್ಪೋಡು ಬಂಡದು ಅಪ್ಪಾಗ ಆನಿ ಆ ತಾಳ್ಮೆ ಆ ಟೈಮಿಂಗ್ ಸೆನ್ಸ್ ಹಿಂಗೆ ತಾಳ್ಮೆ ಎತ್ತೊಂದು ನಾನು ಕುಲ್ಲಿನೇಟು ಇನಿ ರಂಗಭೂಮಿಡು ಇನಿ ಇಂಚ ಒಳ್ಳೆ ನಿಜವಾದ ಮನೋಡು ನಾನು ಆನಿ ಹಿಂಗೆ ಆರಂಚ ಮಂತಿರ ಬಂದು ಅಲ್ಪ ಪೋಪೆ ಮಿನಿ ಹೆಂಗೆ ಇನಿ ವೇದಿಕೆ ಹೆಜ್ಜಂಡು ಇನಿ ಏರದ ಅನ್ನ ಯಾನು ಸುರೇಶ್ ಬೇತೆನೆಂಜಿ ಯಾನು ಎನ್ನ ತೆಗಿತಿದ್ವಿ ಮಾತೆಲ್ಲ ಗುರ್ತಾರ ಜನಿಕಲ್ನೆದ್ರೆ ಅಂಚೆ ಪಾತೆರಲ್ಲ ಹೆಜ್ಜಂಡು ಅನ್ನ ಚಾಪರ್ಕ ತಂಡೋಗಿ ಅಲ್ಪ ಹೊತ್ತುನಾಗ 2 ಜನ ಮಾಸ್ಟರ್ನಾಗ್ಲಿ ಇಂಚ ಕುಲ್ದೇರು ಏನಾನು ಎದುರು ಅಂತದು ಮನ್ಪಾಯಿನು 2 ಜನ ಕುಲ್ನಾಗ ಒಂಜ್ಮೇಟು ಕಾಪಿಗಾಡು ಮಾಸ್ಟರ್ ಒಂಜ್ಮೇಟು ರಮೇಶ್ ಮಾಸ್ಟರ್ ಮುಳಿ ಎಂಚಿನ ಆ್ಯಕ್ಟ್ ಮಾಡ್ಬಿಟ್ಟು ಅಂದ ಯಾನು ಈ ನಮ್ಮ ನಕಲ್ನ ಮಾತ್ರ ಸಪೋರ್ಟು ದೇವರದೇ ನಕಲ್ನ ಆಶೀರ್ವಾದ ಬೊಕ್ಕ ಯಾನು ನಮ್ಮಿನ ದೇವರನ್ನು ದಯವಿಟ್ಟು
ಎಂಕ್ ಏನು ಕಲ್ತಿನ ಸಾಧಾರಣ ಮಾಸ್ಟರ್ ಕಲ್ಪಾಯಿನೇನು ಏನು ಒಂತೆ ಎಲ್ಲ ಕಲ್ತೊಂದು ಬಾಯ್ದೆ ಅಂತ ಪನ್ಪಾಯನು ಅಂಚಿನ ಅನುಭವ ఒక ರಂಗಭೂಮಿಡ್ ಇಂಕ್ ಮಸ್ತ್ ಚಾಪರ ಕತ್ತೊಂಡು ಮಾತೆರ್ಲೆಂಡ್ ಆತ್ಮೀಯದವ್ರಲೇರು ಇಂಕ್ ಏರ್ಲಂದು ಅನ್ಪುಜೇರು ಒಂಜಿ ಪ್ರಾಕ್ಟೀಸ್ ಆನಾಗ ಒಂಜು ವೇಳೆ ಮಾಸ್ಟರ್ ಪಂಡದ ಕೊರ್ದು ಅಂಚೆಂಜಿ ಮಿಸ್ ಆನ ಲಾಕಲ್ನದಿ ಬತ್ ಪಂಪೆ ಸುರೇಶ್ ಇಂಚ ಮನ್ಪು ಇಂಚ ಮಂದನ ಕರೆಕ್ಟ್ ಹಾಕೊಂಡು ಪೋಡಿ ಹೊಡ್ಸಿ ಇಂಚೆಂಜ ಮಂತೊಂದು ಪಂಡ ಇಂಕ್ ಮಾತೆರ್ಲೆಂಕ್ ಎನ್ನ ಚಾಪರ ಕತ್ತೊಂಡು ಪ್ರತಿ ಒಂಜಿ ಕಲಾವಿದರ್ಲೆಂಕ್ ಸಪೋರ್ಟ್ ಮಂತೊಂದುಲ್ಲೇರು ನಿಜ ಮಾಡೋಡು ದಂಡ ಮಾತೆರ್ಲ ಇಂಚೆಂಜ ಮಂತನ ಎಡ್ಡೆ ಇಂಚೆಂಜ ಮಂತನ ಎಡ್ಡೆ ಇಂಚೆಂಜ ಮಂತನ ಇಂಚ ಹಾಕೊಂಡು ಮಾಡೋದು ಅಂಚಿನೊಂಜಿ ಮಾತೆರ್ಲ ಸಜೆಷನ್ ಕೊರ್ದು ಆ್ಯಕ್ಟ್ ಮಂತೊಂದುಲ್ಲೆ ಬೊಕ್ಕ ಸುರುತ ದಿನ ಇಂಕ್ ಭಾರಿ ಈರುಂಡರ ನಾಟಕದ ಭಾರಿ ಪೋಡಿಗೆ ಆಯ್ತು ನಿಂಗೆ ಐಟ್ ಸುರುತ ಒಂಜಿ ಸೀನ್ ಎಂಚ ಪಂಡ ಅದು ಹೀರೋ ಟೈಪುಡು ಒಂಜಿ ಹೆಲ್ತ್ ಡಿಪಾರ್ಟ್ಮೆಂಟದ ಕ್ಯಾರೆಕ್ಟರ್ ಎನ್ನ ಸದಾಶಿವಾಮಿನ ಮಗೆ ರೈಟ್ ಎನ್ನ ಅಮ್ಮೇರು ಅಂಚ ರಮಾ ಬೀಶಿರೋಡು ತಿಮ್ಮಪ್ಪ ಕುಲಾಲ್ ಮುಖ ಅನ್ನೆನ್ನ ಅಕುಲು ಮೆಗ್ಗಿ ಬಲೆ ರಮಾ ಬೀಶಿರೋಡು ನ ಮಗಲ್ನ ಒಂಜಿ ಮೂಲ ನಕ್ಷತ್ರದ ಸಬ್ಜೆಕ್ಟ್ ಅವು ಈರುಂಡರದ ಐಟ್ ಅಲ್ಲಿಗೆ ಮದ್ಮೆ ಪೊದು ಬತ್ತನ ಪೂರ ಮೂಲ ನಕ್ಷತ್ರ ಬಂದು ಪಿರಬೋಂದುಂಡು ನಂಗೆ ಒಂಜಿ ನಂಬಿಕೆ ಪನ್ಪುಂಡದೆ ಮೂಢನಂಬಿಕೆನ ಮೂಲ ನಂಬಿಕೆನ ಬೊಕ್ಕದ ವಿಷಯ ಅವು ಅನ್ನ ನಂಬಿಕೆ ನಂಗೆ ಮನಸ್ಸು ಕುಳಿದು ಹೋಗ್తుంది ಈ ಮೂಢನಂಬಿಕೆ ಪನ್ಪಿನ ಮೂಲ ನಕ್ಷತ್ರ ಪಂಡದು ಅಂಚಿನ ಸಬ್ಜೆಕ್ಟನ್ನು ಮಾಸ್ಟರ್ ಭಾರಿ ಪೊರ್ಲು ಮಂತದ್ದು ತೋಜ್ಪದೇರು ಅಂಚ ಆ ಮೂಲ ನಕ್ಷತ್ರದ ಪೊನ್ನಣಿ ನಾನು ಮದಿ ಬೇರೆ ಬರ್ಪಿನಿ ಅಲ್ಪ ಹೀರೋ ಟೈಪ್ ಇಟ್ಟು ತೋಜ್ಪದೇರಿ ನಾನು ಐಟಿ ಮಿಗ್ಗಿ ಒಂದು ಜಬರ್ದಸ್ತ್ ತಿಮ್ಮಪ್ಪ ಕುಲಾಲ್ ನನ್ನ ರೋಲು ಅವು ಒಂದು ಜಬರ್ದಸ್ತ್ ರೋಲು ಅಲ್ಪದ ಆಸ್ತಿ ಅಂಚಿನೊಂಜಿ ವಿಷಯ ಉಂಡಲ್ಪ ಐಕ್ ಮುಳ್ಳಿಂಜಿನ ಪಣ್ಣಾಗ ಈ ಕ್ಯಾರೆಕ್ಟರ್ ರಪ್ಪ ರಡ್ಡು ನಾಲ್ಕು ಸೀನ್ ಬೊಕ್ಕ ಚೇಂಜ್ ಆಪನು ಅಲ್ಲಿ ಮದ್ಮೆ ಆಪಾನು ಮದ್ಮೆ ಪೆಟ್ಟಿಗೆ ಮೂಲ ನಕ್ಷತ್ರ ಪೋನ ಮದ್ಮೆ ನನ್ನ ಅಂಚ ಹಾಕೊಂಡು ಈ ಸೈಪರ್ ಅಚ್ಚಿನ ಅಂಚ ಇಂಚ ಮಸ್ತ್ ಸನ್ನಿವೇಶ ಕೊಡ್ತೇ ರೈಟ್ ವಿಷಯನ ಅಂಡ್ ಇಂಕ್ ದಾಲ್ ಅರ್ಜೈಟ್ ಮೂಲ ನಕ್ಷತ್ರ ಪೊನ್ನ ಮದ್ಮೆ ಕ್ಯಾರೆಕ್ಟರ್ ದಾಲ್ ಆಪುಜಿ ಪಂಡು ತೋಜಾದೇರು ಏನೇನು ಮಸ್ತ್ ಇಂಪ್ರೂವ್ ಅದು ಇಂಕ್ ಪ್ರಮೋಷನ್ ಆಪುಂಡು ಅನ್ನ ಬಿಸ್ನೆಸ್ ರೋಲ್ ಎನ್ನ ಅಂಚಿನ ಮತ್ತು ಅದು ಸೆಕೆಂಡ್ ಹಾಫ್ ಇಂಕ್ ಏನನ್ನು ಒಂದು ವಿಲನ್ ಟೈಪ್ ತೋಜಾರು ರಫ್ ಆ್ಯಂಡ್ ಟೈಪ್ ತೋಜಾರು ದಾಯ ತೋಜನಿ ಪಂಡದಂಡ ಅವಳು ಚಿಕ್ಕಪ್ಪೆ ಅಲ್ಲ ಚಿಕ್ಕಪ್ಪೆ ಎನ್ನ ಮಾಮು ಅಣ್ಣನ ರೋಲ್ ಮೇಕಿನ ರೋಲು ಅವು ಅರೇಣು ಅಂತ ಕುಲ್ಲಾಡೋ ಉದ್ದೇಶ ಕ್ಯಾರೆಕ್ಟರ್ನ ಚೇಂಜ್ ಮಾಡ್ತು ಇಪ್ಪಾದೇರು ಅಲ್ಪ ರಫ್ ಆ್ಯಂಡ್ ತೋಜ್ಪಾರೆ ನಾನು ಅವು ಐದು ಬೊಕ್ಕ ಅವು ಆ ಮಂತ್ರ ತಪ್ಪುನು ಪಂಡ ಆ ಮೆಗ್ಗಿ ಒತ್ತೊಂದು ಲೆಕ್ಕ ಅಂತ ಬಂದು ಸಬ್ಜೆಕ್ಟ್ ಅವು ಅಂಜು ದೊಡ್ಡ ರೋಲನ್ನ ಈರುಂಡರ ಟ್ರಾ ಮಾಡೋದು ಮಾಸ್ಟ್ ತೋಜಾದೇರು ಅದು ವೆರಿ ನೆಕ್ಸ್ಟ್ ಬರ್ತಾನೆ ಬದುಕದ ಊರಿಂದ ಐ ಡೈರೆಕ್ಟ್ ವಿಲನ್ ಮಂತ ಹುಡುಗಿರು ಅಂಚ ರಂಗಭೂಮಿಡ್ ಮಸ್ತ್ ಅನುಭವನು ಪಡೆದೆ ತೊಂದೇನು ಮಸ್ತ್ ಹಿರಿಯ ಕಲಾವಿದರನ್ನ ಕಿರಿಯ ಕಲಾವಿದರನ್ನ ಪೂರನ ಅನುಭವನ ಗೆತ್ತೊಂದು ಇನಿ ರಂಗಭೂಮಿಡ್ ಉಳ್ಳೆ ಅಂತ ಪನ್ಯಾರೆ ಮಸ್ತ್ ಖುಷಿ ಆವಂದು ನಿಂಗೆ ಇರ್ನ ಫಸ್ಟ್ ಕ್ಲಿಕ್ ಆಯ್ನ ಪಾತ್ರವು ಜನಮನ್ನನೆ ಬಡೈನಂಚಿನ ಒಂಜಿ ಪಾತ್ರ ವಿಸಿಲ್ ಬೂರ್ನಂಚಿನ ಜನಕ್ಕಲು ಬರ್ತದೆ ಅಪ್ರಿಷಿಯೇಟ್ ಮಂದಿನ ಫಸ್ಟ್ ಇರ್ನ ಪಾತ್ರವು ಕಾಪಿಗಾಡ್ ಮಾಸ್ಟರ್ನ ಟೀಮಿಗೆ ಸೇರಿ ಬೊಕ್ಕ ಕಾಪಿಗಾಡ್ ಮಾಸ್ಟರ್ನ ಟೀಮು ಸೇರಿನ ಬೊಕ್ಕ ಹಿಂಗೆ ಪ್ರತಿ ಪಾತ್ರಲ್ಲ ಹಿಂಗೆ ಖುಷಿ ಪ್ರತಿ ಪಾತ್ರೊಳಂಜಿ ಚೇಂಜಸ್ ಕೊಡ್ತಿರಾರು ಪ್ರತಿ ಪಾತ್ರಗಳು ಇನಿ ಈ ಡ್ರಾಮೋಡ್ ಇಂಚ ನಾನು ಕೂಡ ಡ್ರಾಮೋಡ್ ಬೇತೇನೆ ಎನ್ನಿಲೆಕ್ಕೆ ಇಂಜು ಇಂಗ್ಲೇ ನೀತೆ ಈ ಡ್ರಾಮೋಡ್ ಬದುಕುದೊಂಡು ವಿಲನ್ ಮಾಡ್ತೇನೆ ಬದುಕುದೊಂಡು ನಾಟಕಾಡು ಆ ನೆಕ್ಸ್ಟ್ ಹಿಂಗೆ ವಿಲನ್ ಎಂದು ಉಂಡು ಐದು ಬೇತೇನೆ ಅಂಚದು ಪ್ರತಿ ರೋಲುಗಳ ವಿಶಿಲ ಬೂರ್ನಂಚನೆ ಇಪ್ಪುಂಡು ಅಂಡ ಒಂಜಿ ಮೋನೆಗೆ ತಕ್ಕ ಪಾತ್ರ వచ్చి ಐಟು ಸಿ ಕುಮಾರಣ್ಣೆ ಒಂಜಿ ಕೊಚ್ಚಿ ಕುಮಾರ್ ಏನಂಜಿ ಐಟು ನಾನು ಈ ಕುಜಲ್ ಮತ್ತು ಶಾರ್ಟ್ ಮಂತದ್ದು ಒಂದು ಪಾಯಿಂಟ್ ಅದಿರುತ್ತೆ ಫುಲ್ಲು ಬೋಲ್ಸದಿತ್ತೆ ಮಂಡ್ಯವರು ಆ ರೋಲ್ಗೋಸ್ಕರನೇ ಅಂಚ ಐಟ್ ಸಿ ಕುಮಾರ್ ರೋಲು ಐಟ್ಲಂತೆ ಅಂಗವಿಕಲ ರೋಲ್ ಅವು ಐಟ್ಲ ಅಂಚೆ ಬರೋದು ಅಂಗವಿಕಲ ಟೈಪ್ಡು ಬರ್ಪನ ರೋಲ್ ಅವು ಅವಿಗೆ ಮಸ್ತ್ ಖುಷಿ ಅನ್ನೋದು ಆ ರೋಲ್ನ ನಾನು ಸ್ಟೇಜ್ ವರ್ಕ್ ಆ್ಯಕ್ಟ್ ಮಂತದ್ದು ಉಳ್ಳ ಗ್ರೀನ್ ರೂಮ್ ಬಣ್ಣ 2 ಜನ ಬೈದಿರು ನನಗೆ ಏನೊಂದು ಅವಾರು ಅಂಗವಿಕಲ ಎತ್ತಿರುತ್ತೆ ಒಳ್ಳೆಯದು ಏನೋ ಅಂಚನೆ ನಿಂತಿರು ಜನಗಳು ಆಯ್ ಕಾರು ಸಮಾಜದಿಂದ ನಿಂತಿರು ದೇವರದೇಟ ಅವು 6 ಮನ್ಪಾದಿನ ಮಾಸ್ಟ್ರ್ 5 ಜನ ಬರ್ತಕ್ಕೆ ನೀರು ನಡಪಲಿಗೆ ಎತ್ತೇವ್ರ ಅನ್ನು ಐಕೆ ನಡತ್ತದು ಕೂಡ ಜೀವನ ಕೂಡ ಬಾತಿರ್ಪಾಯಿರು ಕೂಡ ಬಾತಿರ ನಾವು ಮೆನ್ನ ಮಾಸ್ಟರ್ ಏಕೆ ಎಂಡು ಐಕೆ ಮಾಸ್ಟರ್ ದಾದೆ ಹೇಗೆ ಎಂಡಿರು ಅತ್ತ 6 ಸಾರಿ ಉಳ್ಳೇರು 6 ಸಾರಿ ಉಳ್ಳೇರು ನಾಟಕ ತೂದು ಬೊಕ್ಕ ಬಾಳಿರು ಉಲ್ಲಾಯ್ ಬಾಲ್ಯ ಅಂಡಿರು ಪಂಡ ಒಂದು ಕಲಾವಿದನು ಅಕ್ಲು ಖುಷಿಟ್ಟು ಬರ್ಕೊಂಡಿದ್ದು ಅದು ಗೊತ್ತಿಜ್ಜಿ ಅಂಡ್ ಅಕ್ಲೆ ದಾದ ನಂಗೆ ಅವು ಸರಿ ಇಜ್ಜಿ ಅಂಚೆನೆ ಎಂದು ತೋಜಾದೇರು ಆ ರೋಲ್ ಹಿಂಗೆ ಮಸ್ತ್ ಖುಷಿ ಆತಂಡು ಒಂಜಿ ಬದು ಮೋನೆಗೆ ತಕ್ಕ ಪಾತ್ರ వచ్చి ಐಟ್ ಬೊಕ್ಕೊಂಜಿ ಬದುಕುದೋರಿಂದ ನಾರಾಯಣ ಒಂಜಿ ಸಮ್ಮಲಿನ ರೋಲ್ ಒಂಜಿ ನಾರಾಯಣಿ ಐಟ್ಲೊಂಜಿ ಅತ್ತ ಅಂಚಿನೊಂಜಿ ಕ್ಯಾರೆಕ್ಟರ್ ಡಬಲ್ ಪಾತ್ರ ನಂಜಿ ಅನ್ಎಜುಕೇಟೆಡ್ ರೋಲ್ ಒಂಜಿ ಅವಳ ಶೋಕದ ರೋಲ್ ಐದು ಬೊಕ್ಕ ಹೆಂಗೆ ಕಲಕಂಬಳ ರೋಲ್ ಕಲಕಂಬಳಡು ಒಂಜಿ ಪೊಲೀಸ್ ತರ ರೋಲ್ ಐಟ್ ಒಂಜಿ ಸೀತಾರಾಮ ಒಂದು ಪೊಲೀಸ್ ತುಕಾರಾಮ ಪಂಡದು ರೋಲ್ ಐಟ್ ಐಟ್ಲ ಅಂಚನೆ ಐಟ್ ಹಿಂಗೆ ಮಸ್ತ್ ಜನಕ್ಕೆ ಲೈಕ್ ಮಾಡ್ತಾರೆ ಐಟೆ ನಾನು ಅವು ರೋಲ್ ಅಂಚನೆ ಇತ್ತುಂಡವು ಪಂಡ ಸಮೆನ್ಸ್ ಕನಪು ಒಂಜಿ ಪೊಲೀಸಿಯಾನು ಅಲ್ಲಿ ಐಟ್ ಮಸ್ತ್ ಕೋಪಾಲೆ ಕಲಕಂಬಳ ಡ್ರಾಮಾಡ್ ಐಟ್ ಹೀರೋಯಿನಿಗೆ ಮಸ್ತ್ ಕೋಪ ಅಲ್ಲಿ ಕಾಲೇಜ್ ಸಮಸ್ಯೆ ಮಂತ ಪಂಡದು ಅಲ್ಲಿ ಕಂಪ್ಲೇಂಟ್ ಬರ್ತದೆ ಸಮೆನ್ಸ್ ಕನಪು ಅಂಚಿನ ಕ್ಯಾರೆಕ್ಟರ್ ಏನು
ಸಮೆನ್ಸ್ ಕಾಣುತ್ತಾಯಿ ಅಲ್ಲಿ ತಲೆನು ಅರೆಸ್ಟ್ ಮಾಡ್ಬಿಡ್ದು ಅಲ್ಲಿಗೆ ಒಂಜಿ ಕಣ್ಣು ದೀಪುಣಿ ಅಂಚಿನ ನೆಗೆಟಿವ್ ರೋಲ್ ಅವು ಭಾರಿ ಶೋಕದ ರೋಲು ಐನು ಭಾರಿ ಶೋಕ ಬಂದ ಹಿಂಗೆ ಸಬ್ಜೆಕ್ಟ್ ಮಸ್ತ್ ವಿಸಿಲ್ ಬಿಡ್ದು ನಾ ರೋಲ್ ಕ್ಲಾಪ್ ಹೊಡ್ದು ನಿಂಗೆ ಬೊಕ್ಕ ಇನ್ನು ಪ್ರತಿ ಡ್ರಾಮಾದ ರೋಲ್ ಹೆಂಗಿದಲ್ಲ ಕಮ್ಮಿಂದ ಇಜ್ಜಿ ಪ್ರತಿ ಇತ್ತದ ಐನ ಯಾನ್ ಪಂಡೆ ಅಂತ ಪನಡ್ಚಿ ಯಾನ್ ಪಂಡೆ ಪನಡ್ಚಿ ಡ್ರಾಮಾ ಒಟ್ಲು ಅಂಚೆನಿ ಐಟ್ ಅಮ್ಮೆ ಮಗೆ ಯಾನ್ಲ ನನ್ನೆಲ್ಲ ಅಮ್ಮೆ ಮಗೆ ನೇಟ್ ಅಮ್ಮೆ ಇರೋದು ಪುನಿಕ್ಲೆ ಗೆಸ್ ಉಪ್ಪುನು ನಿಜವಾದ ನೇಟ್ ಅಮ್ಮೆ ಯಾನು ಎನ್ನ ಅನ್ನೆ ಹಿಂಗೆ ಮಗೆ ಅಂಚಿನ ಒಂಜಿ ಕ್ಯಾರೆಕ್ಟ್ರ್ ಅವು ಮಾಸ್ಟರ್ ಭಾರಿ ಪೊರ್ಲು ಸಟ್ ಮಂತದೇರು ಏನ ಅಮ್ಮೆ ಮಂತದೆ ఆయన ಮಗೆ ಮಂತದ್ದು ಔಟ್ಲ ಇಟ್ಲ ಎನ್ನ ರೋಲ್ ಭಾರಿ ಶೋಕದ ರೋಲ್ ಎನ್ನ ಹಿಂಗೆ ಭಾರಿ ಖುಷಿ అయిన ರೋಲು ಬೊಕ್ಕ ಗೋಪಾಲಿಗೆ ಪಾರಬಾಲ ನಾಗೇಶ ಅಂಚಿನ ಮಾತು ಪ್ರತಿ ಡ್ರಾಮಾಡ್ಲ ಹಿಂಗೆ ಭಾರಿ ಶೆಡ್ಡೆ ರೋಲ್ ತೆಗೆದನು ಅವತ್ತು ಇತ್ತ ಇಂಚಿ ಪೋಗು ಕುರೆಪಾಟ್ ಡ್ರಾಮಾಡು ಒಂಜಿ ಮೆಸ್ಕಾಮದ ಇಂಜಿನಿಯರ್ ಒಂಜಿ ರೋಲ್ ಉಂಡು ದೀನನಾಥೆ ಬಣ್ಣದ ಅವಳ ಭಾರಿ ಶೋಕದ ರೋಲ್ ಜನಕ್ಲೆ ಎಡ್ಡೆ ಮುಟ್ಟುನಂಚಿನ ರೋಲ್ ಅಂಚೆ ಪ್ರತಿ ಡ್ರಾಮಾಡ್ಲ ಹಿಂಗೆ ಎಡ್ಡೆ ರೋಲ್ ಕೊಡ್ತೇರು ಜನಕ್ಕಲು ಲೈಕ್ ಮಾಡ್ತಾರೆ ನಾನು